ಉಡುಪಿ ಕೊಂಚ ಅಯೋಧ್ಯೆ ರಮಾಣ ಬಂದರು ರವಿಯನು ಬಂದರು. ಹಲೋ ನಮಸ್ಕಾರ, ವೆಲ್ಕಮ್ ಬ್ಯಾಕ್ ಟು ದಿಚ್ ವ್ಲಾಗ್. ಚೆಲ್ಲೂರು ಕೊಡಕ್ಲ ಒಳ್ಳೆ ಕಾಂಡೆ ಈ ಗುರುವಾರ ಕಾಂಡೆ ಇಲ್ಲಿ ಹೇಳ್ತಾ ಇದ್ದಾರೆ ನಮ್ಗೆ ಗೊತ್ತುಜ್ಜಿ. ಚೂರು ಎಡ್ನಿದ್ರೆ ಮಂತ್ ಲಕ್ಕಿದ್ದು ಸಾಕಿದಾದ ಆವಳು ಬಂದು ಎನ್ನುವಾಗ ದೋಸೆ ಮನ್ಪುಗ ಬಂದಾಂಡು ದೋಸೆ ಮನ್ಪೇರೆ ಕಡೆ ಪುನಃ ಸೀನ್ ತಿಜ್ಜಿ ಮುಲ್ಕು ಮತ್ತು ರೆಡಿಮೇಡ್ ಗ್ರೋಸರಿ ಪೋಂಡ ದೋಸೆ ಬಂದು ತಿಕ್ಕೊಂಡು ಇದಕ್ಕಂದ್ರೆ ಪೋಂದಿಲ್ಲ ಹೋಯ್ ಹೋದೊಂದು ದೋಸೆ ಮನ್ಪುನ ದೋಸೆ ಪ್ಯಾಕೆಟ್ ಹೆಂಚೆ ಒಪ್ಪು ದೋಸೆ ಹೆಂಚ ಮೈ ಪೋಜಿ ಮತ್ತು ತೋಜಿ ಪಾಕ ಒಕ್ಕ ನಮ್ಮೊಂದು ಬ್ಲಾಗ್ ಹೆಂಚ ನಡಪುಂಟು ದೋಸೆದ ಬಂದ ಕಂಡ್ರೆ ಹೋದು ಇದು ಒಂದು ಐಟಮ್ ಟೋಟಲ್ ನೀ ಕೊಂಚ ಅಯೋಧ್ಯೆ ರಮಾಂಡ ಊರ್ದು 5,000 ಸಾಲ ಮಟ್ಟ ಉಂಟು ಅಂತಾರೆ. ಒಂದು ತೊಟ್ಟೆ 5,000 ಸಾಲ ಮಟ್ಟ ಆಪು ತುರೆ ದಾಲೇಜಿ 4 ಐಟಮ್ ಒಪ್ಪುನಿ ಪ್ರೈಸಿಲ್ಲ ಅಂತ ಹೇಳ್ದುಂಡು. ಪಂಡುಂಡು ನೆಲ್ಲಿಕಾಯಿ ಉಂಡು, ಒಂದು ಬನ್ಸ್ ಉಂಡು, ಬೊಕ್ಕ ಒಂದು ಪಾವು ಬನ್, ಬೊಕ್ಕ ಒಂದು ಕೇಕ್ ಉಂಡು, ದೋಸೆದ ಬಂದ ಉಂಡು ಅತ್ತೆ. ಸೊ ಪ್ರೈಸ್ ಎಲ್ಲ ಜಾಸ್ತಿ ಅವನೊಂದು ಹೋಯ್ ಇಲ್ಲಡೆ ಹೋದು ದೋಸೆದ ಬಂದ ಓಪನ್ ಬಂದದ್ದು ಹೊಲ್ತ ದೋಸೆ ಬಂದ ಇಂಚೆ ದೋಸೆ ಬಂದ ಮನ್ಪೇದು ಒಂದು ಪುದರ್ ಹೊಲ್ತಾನ ದೋಸೆ ಬಂದ ಹೊಲ್ತಾನ ಒಂದು ಇಲ್ಲೇ ತೋಜಿಪ ಸೊ ಸ್ಪೆಷಲ್ ಪಾವ್ ಬನ್ ಬೊಕ್ಕ ಒಂಜಿ ಕೇಕ್ ಬೊಕ್ಕ 4 ಪರ್ಂದ್ ಕ್ಯಾಂಡಿಶ್ ಬೊಕ್ಕ ಲಿಂಬೆ ಪುಳಿ ಸರ್ಬತ್ ಮಂಪೆರೆ ಬೊಕ್ಕ ದೋಸೆದ ಬಂದ ಬೊಕ್ಕ ಪಂಪಿದೆ ಅದ ವಿಷಯ ದೋಸೆದ ಬಂದ ಒಂದು ಜೀವಗೆಡ್ಡೆ ನೆಲ್ಲಿ ಒಂದು ಸ್ಕಿನ್ ಗೆಡ್ಡೆ ಆರೆಂಜ್ ಒಂದು ತೊಟ್ಟೆ ದಕ್ಕೆರೆ ಬಕ್ಕದೊಂದು ದೋಸೆದ ಬಂದ ಇನ್ನು ದೋಸೆದ ಬಂದ ಅದಾಯ್ತಂದ್ರೆ ಉಡುಪಿ ದಕ್ಕಲು ದೋಸೆದ ಬಂದಾಗ ಅವಳು ಮೆನ್ಷನ್ ಬಂದಿದ್ದೂಲೆ ರಿಯಲ್ ಬ್ರಾಹ್ಮಿನ್ಸ್ ರೆಸಿಪಿಗೆ ಪ್ರೊಡಕ್ಷನ್ ಆಫ್ ನೋಡ್ತೋಲೆ ಗೊತ್ತು ನಿಕ್ಲಿಗೆ ಮ್ಯಾನುಫ್ಯಾಕ್ಚರ್ಡ್ ಇನ್ ಅಜ್ಮಾನ್ ಬಂದ ಮುಲ್ತಾನೆ ಸ್ಟೇಟ್ ಉಡುಪಿ ದಕ್ಕಲು ಅಜ್ಮಾನ್ದು ಕುಲೋನ್ ಮಂದನೂರಿಗೆ ಎಕ್ಸಾಕ್ಟ್ ಗೊತ್ತಿಜ್ಜಿ ಜಸ್ಟ್ ಉಡುಪಿದ ಬಂದ ಒಂಜಿ ಮೆನ್ಷನ್ ಬಂದಿರು ಇಡ್ಲಿಗಳ ದೋಸೆಗಳ ಆಪಂಜಿ ಇನ್ಸ್ಟೆಂಟ್ ಮಿಕ್ಸ್ ಓಕೆ. ನಾನು ದೋಸೆ ಮನ್ಬುಗ ತಿನ್ಕ ಬೊಕ ತಿಕ್ಕ ದೋಸೆ ಬಂದ ಇಂಚ ಬಂದೋಳೆ ಊಟ ದೋಸೆ ಬಂದ ಒಂಚೂರು ಅರಿತ ಒಂಚೂರು ಸೈನ್ ತಿಕ್ಕೊಂಡು 3 ಒಂದು ಪೇಸ್ಟ್ ಲಾಕ ಬರ್ಕೊಂಡು ತೋಜೊಂದಿರಲಿ ತೀತಪಾಡ್ದು ಮತ್ತು ಕೊಂಚ ದಪ್ಪ ಒಪ್ಕೊಂಡು ನೀರು ಮೈತದು ಎತ್ತೆಲ್ಲ ಬೋಡ ತೆಗೊಂಡು ಬಂದು ಎಡ್ಲಿದೆಲ್ಲ ಬಂದದೊಂದು ಇದು ಥಿಕ್ನೆಸ್ ಕೊಟ್ಬೇರು 3 ಪೈನ್ಯ ಗೊತ್ತುಂಡೆ ಚಾಲ ಬೇರ ಒಟ್ಟಿಗೆ ಬೆಚ್ಚ ಉಂಟು ಸಣ್ಣಗ ಐಕೆ ಪೇರ್ಬಾರ್ದು ಯಾನಿ ನೀ ಪೇರನಿ ಬೇಡದಿತ್ತೆ ನೀರ್ಲೆ ಬೆಚ್ಚದಿತ್ತೆ ಊರ್ದ ಚಾತಲ್ಲ ತಾಪನ ತೂಕ ಡೌಟು ಆಂದುಲ ವಿಲ್ ಟ್ರೈ ಅವರ್ ಲೆವೆಲ್ ಬೆಸ್ಟ್ ಬ್ರೂಕ್ ಬಾಂಡ್ ಲೆಡ್ ಲೇಬಲ್ Atman guys, Brook Bond Red Label strong chai the powder strong ayinadkkara ಒಂಜಿ ರಾಡ್ ಅದ್ದು ಮುಕ್ಕಾಲು ಬಾಡಿ ಯಾವ ಅದ್ದು ಮುಕ್ಕಾಲು ಯಾವ ಓಕೆ light off only okay we'll off again 3 ಕಾಲು ಚಾತೋಡಿ ಪಾಡಿ
ಬೆಚ್ಚವಾಡು ಇಂಗ್ಲೀಷ್ ಸಕ್ಕರೆ ಅಂತೆ ಲೆಸ್ ಕ್ವಾಂಟಿಟಿ ಇಲ್ಲ. ಸಕ್ಕರೆ ಜಾಸ್ತಿ ಪಾಡ್ಜ ಒಂದು ಲೋಕಲ್ ಸಕ್ಕರೆ 1 2 3 4 ಯಾವ ಬರ್ತೀರಿ 12 ಅಲ್ಲ ನೇ ನಿಕ್ಲ ರೆಸಿಪಿ ತುಲೆ ಎಂಗ್ಲ ಹೊಸ ರೆಸಿಪಿ ರಾತ್ರಿ ನೀರಿಗೆ ಮೆಂತ ನೀರು ಪಾರ್ದು ಕಾಂಡೆ ಪಾರ್ನ ಜೀವಾಗ ಎಡ್ಡೆ ದಾಗೆಡ್ಡೆ ಜಾಸ್ತಿ ಗಾಡು ತಿಂದ ಇಂದು ಎಡ್ಡೆ ಓದ್ಯ ಅವರ ಲೈಫ್ ಬರ್ದಪ್ಪ ಇರೋರು ಆತ ಕಾಯ್ಪೆ ಇನ್ನೇ ಬರ್ನಲ್ಲ ಎಡ್ಡೆ ಜಾಸ್ತಿ ಕಾಯ್ಪೆ ಬರಚ್ಚಿ ಜಾಸ್ತಿ ಕಾಯ್ಪೆ ಬರ್ನ ಬೇಟೆ ಕಾಯ್ಪೆ ಜೋಕ್ಲು ಎಡ್ಡೆ ಆಗ್ತದೆ ಚಾಪುರಿ ಒಂದು ಪೋಪೆನ್ ಉಂಟು ಯಾವ ಎತ್ತೇನೆ ಏತೇನು ಲಕ್ಕಿ ಅದು ಮೆಂತೆ ತಿನ್ನೋದಿಲ್ಲ ಏ ಮೆಂತೆ ತಿಂದೆಜ್ಜಿ ಗಾಯ್ಸ್ ಮೆಂತೆನ ನೀರು ಪಾಡ ಮೆಂತೆನ ತಿನ್ನೋಟ ಅಥವಾ ನೀರು ಬರೋಡ ಅಂದ ಕಮೆಂಟ್ ಮಾಡ್ಲಾಯ್ ಜೀವ ಗೆಡ್ಡೆ ಓದಿಂದಲ್ಲ ಓಕೆ ಚಾ ರೆಡಿಯಾನ್ ಗಾಯ್ಸ್ ಬುಳ್ಬುಳು ಅವನುಂಡು ಅವ್ರ పేరు ಭಾರಿ ಸ್ಲೋಟ್ ಉಂಟು ಹ್ಯಾಪಂಡ್ పేద ఫ్లేమ్ ಭಾರಿ ಕಮ್ಮಿ ಉಂಡು ದೋಸೆ ಈ ಕಾರ್ಯಕ್ರಮ ಉಂಡು ಚಾತ పేరు రెడీ అండు చా రెడీ అండు కోరిక రేసే వెయ్యనుండు దోశ పంపిన కార్యక్రమ ఐదు దుంబు చాత అరిపుగా చాలా అరిపు చాలా నుంచి అరిపు చుట్టారు నీకు చూసారు చాలా వచ్చిపోయి ఓకే రాజుగా ఓకే ఎందుకు వస్తుంది నీకు అరిపే పండుగ చాలా స్ట్రైన్ పంపిన equipments. Okay, body kadakku sai chodundu full explain. How good. Ole cha. Oh. Ne, noridu. Min toriyodu. Inke neralde. Chai manpuna video manpuna. China. ಅಲ್ಲ ಫೇರ್ ಹೊಡಿಯತ್ತ ವೇರ್ ಇನ್ನೂ ಮೇನ್ ಥಿಂಗ್ ಅಲ್ಲ ಇಷ್ಟು ಕಣ್ಣು ಕಲರ್ ಗೈಸ್ ದ ಬೆಸ್ಟ್ ಚಾಯ್ ಇನ್ ದ ವರ್ಲ್ಡ್ ಆಫ್ ಮೈನ್ ಯಾನ್ ಮಂದಿ ಬೆಸ್ಟ್ ಚಾ ಅನ್ಪನೋರಿ ಗಂಜ ತೋಜನೊಂದು ತುಲೆ ಎಂಚಿನ ಕಲರ್ ಬೈದನ್ ಸತ್ಯ ಬಂದೆ ಸೂಪರ್ ಯಾನ್ ಮಂತಿ ಬಗ್ಗೆ ಸೂಪರ್ ಕನ್ನಡ ಓಕೆ ಹೆಂಚೂರು ಅಲಸಾಂಡ ನೆಟ್ಪಡಾದಿಶ್ అయిన అలసాండ ఇవన్నీ స్ట్రెంత్ పడుతుంది 150 ಬದಕು ಸೊ ಚಾಯಿನ ಯಾಪರ ಅಲಸ ಅವಳಿಗೆ ಎತ್ತ ಇನ್ನ ರೇಷಿಯೋ ಈಕ್ವಲ್ ಆಗ್ತದೆ ವಾ ನೋಡ ದೀಕ್ಷಿ ಚಾಯ್ ಸಿ ಪೇ ಜಾಸ್ತಿ ಆದಿಚ್ಚಿ ನಿಮಗೆ ಪರ್ನಾಗ ಖುಷಿ ಖುಷಿ ಆಪ್ ಬಂದು ರೀಲ್ ಬಂದದ್ದು ಎನ್ಸಿದ ಫುಲ್ಲು ವೈರಲ್ ಇಂಕ ಬೇಜಾರು ಆಪ್ ಬಂದಲ್ಲ ಓಕೆ ಗೈಸ್ ನಾ ರೆಡಿ ಆ್ಯಂಡ್ ವಿಲ್ ಗೋ ಬ್ಯಾಕ್ ಟು ಮಿಸ್ಟರ್ ದೋಸಾ ಪಾಯಿಂಟ್ ಬಂದಾಗ ಶುಗರ್ ಪಾಡಿಡ ಕೊಡ್ತಾನೆ ಕಮೆಂಟ್ ಕಂಪ್ಲೇ ಎಲ್ಲ ಬಂಡೆ ನಿತಿನ್ ಬಾಯಿ ಬಂಡೆರಿಗೆ ದೋಸೆ ಇದು ಬಂದಾಗ ಶುಗರ್ ಪಾಡು ಓಕೆ ಟೆಮೋಲು కావలి కాయనుండు గోదరేస వెయ్యనుండు ఇంక బడావనుండు కుష్యన్ ఓకే ત્યાં દોસે બંધ એમ આઈપે ચા બંધ ಇಂತ ದೋಸೆ ಮೈ ಬದುಲೆ ಪುನ ಎಣ್ಣೆ ಎತ್ತು ಅಮೂಲ್ ಪ್ಯೂರ್ ಗೀ ಎತ್ತು ಪ್ಯೂರ್ ಗೊತ್ತಜ್ಜಿ ಬೋರ್ಡ್ ಬರುತ್ತೆ ರೇಟ್ ಓಕೆ Yes, we are ready to pour the dosa banda to Kavali, but I don't know how it will come. Don't judge my book by cover. Okay, Anju Varga. Okay, na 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 na. Guys. ಸತ್ಯವನ್ಲಿ ಎನ್ನ ದೋಸದ ಬಂದ ದೋಸದ ಕಾಯ್ದು ನಿಂಚಾಡು ಪ್ಲೀಸ್ ಕಮೆಂಟ್ ದೇವನ ದಯವಿಟ್ಟು ಫಸ್ಟ್ ಟೈಮ್ ಇಟ್ಸೋಕೆ ಬರ್ತೀನಿ ಅಯ್ಯ ಪಾಸ ಮಾಡ ದೋಸೆ ಮೈತಿನ ಪಾಸ ಮಾಡಿಟ್ಟ
ಓಕೆ ಗೀ ಉಂಡು ಗೀ ಪಾಡ್ರಿಜ್ಜ ಯಾವನೇ ಗೀತ ಡಬ್ಬೆ ಓಪನ್ ಮಾಡ್ತಾರೆ ಗೀ ದೋಸೆ ಅವನಿಗೆ ಓಕೆ ಗೀ ಒಂಜಿ ಪಾಡ್ದೆ ಒಂದು ಇಂಕಿ ದೋಸೆ ಗಾಯ್ಸ್ ತೆಚ್ಚ ದೋಸೆ ಒಂಜಿ ರೋಸ್ಟ್ ಕಂಡೀಷನ್ ಬೈದು ಜೆಪ್ಪುಗ ಲಚ್ಚಿ ಹರಡ್ಕೊಂಡು ಬೇಗ ಬರ್ತೀನಿ ಐಕಲ್ ಎಷ್ಟೇಜ್ ಅನ್ಕೋದು ಕರ್ತಾರೆ ಬೇಗ ಬರ್ತೀನಿ ಸೈಡ್ ಅಂತ ಕರ್ತೀನಿ ಓಕೆ ನಾನು ತಿಂತೀನಿ ಅಲ್ಲಿ ಎಷ್ಟು ದೋಸೆ ಉಡುಪಿ ಆಲ್ ಸೆಟ್ ಚಾಯ್ಗೆ ಕೋಯ್ದರೆ ಚಾಯ್ಗತ್ತು ಮಾರೆ ದೋಸೆಗೆ ಕೋಯ್ದರೆ ఒక ఛాయ ಮಾತ ರೆಡಿ ಉಂಡು ತಿನ್ಪುಣ ಬಂದರು ಬಂದರು ರವಿಯನ ಬಂದರು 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 ರವಿಯನ ಬಂದರು ತೋಲೆ ಉಂಡು ಬ್ಲಾಗ್ ಹಿಟ್ ಅವಡನ್ನ ಇಂಜಿನ ಎರಡು ಜನ ಗ್ರೂಪ್ ಮೇರೆ ನೀವು ಎನ್ನ ಮೊನ್ನೆ ಜನ ದೂಪರ್ನಿ ಅದೇ ಹೊಸ ಮನೆ ಅಂತೂ ಎಂಜ ಚಾ ಪರಿಯದ ಬರ್ತೀನಿ ಅದೇ ಎನ್ನ ಚಾ ಅದಕ್ಕೆ ಸ್ಮೆಲ್ ಗೊತ್ತಾಂಡು ಯಾನ್ ಚಾ ಮಂತೀನಿ ಬಂದು ಯಾನ ಚಾ ಮಂತೀನಿ ಬಂದು ಅದಕ್ಕೆ ಗೊತ್ತಾನ ಐಕರ ಬಲ್ತಂದು ಬರ್ತೀನಿ ಆ ಸ್ಮೆಲ್ಗೆ ಬಲ್ ಚಾ ಬರ್ಕ ಅವು ಬರ್ಕೊಂಡು ಗಾಲಿ ಏನಂತ ತುಯ್ಯರ ಅಂದೇನು ಒಂಡೆ ಮಾರ್ಕೆಟ್ ಹೋಯ್ನ ಓಕೆ ಬರ ಚಾ ಬರ್ಕ ರಜೆ ದಾದ ಅಂತಾರೆ ಅದೇ ಜಪ್ಪುನು ರಪ್ಪುನು ಮೊಬೈಲ್ ತಗೊಂಡು ಜಪ್ಪುನು ಕೊಂಟಾಡ್ಕೊಂಡು ಹೌದು ನಮ್ಮ ದಿನನಿತ್ಯದ ಕೆಲಸವುಗಳ ಅವು ಒಂದು ಕುಂಬು ನಮ್ಮ ಮೊಬೈಲ್ ಮಣಿಪುರ್ ಮೊಬೈಲ್ ಮೊಬೈಲ್ ತಡೆದು ಮೊಬೈಲ್ ದೀಪನ ಬೊಕ್ಕಲ್ ಹಾಕೋದು ಮುಂಚೆ ಆಡ್ಬೋದು ಬ್ಯಾಚುಲರ್ ಲೈಫ್ ಅವು ಬ್ಯಾಚುಲರ್ ಲೈಫ್ ಚಾದರ್ಲೆ ಭಜನ ಕೂಡ ರವಿನೆಲ್ಲ ದೋಸೆ ಬರ್ತನ ಕೋರಿದ ರೈಸ್ ಎನ್ನ ಯಾಮಂತಿನ ಚಾಪ್ ಬರ್ತಿರ್ತಾರೆ